ना दयटु एड्डेड आरोग्यडुल्लारंदेनुवे अंचेन उप्पुलुके ओका यान मस्त दिनांड द रेसिपीस द वीडियो पाड्दुजि अंच इन्नೊಂಚಿ यान गुलाब जामुन मल्ते अवे निगंड शेयर मल्पडुंदुल्ले तुके ಎಂಚಾಚನ್ तुक गुलाब जामुन मस्त लायक अपुंडु निगलवर अंचने ट्रೈ मल्पे ओके इद नम गुलाब जामुन तूदु तिंदु टेस्ट तुक बल्ले तुले फ्रेंड्स इत्ते गुलाब जामुन मल्परे फस्ट नमक सक्करेद पाक मल्पोडु पाक मल्परेगे यानೊಂಚಿ ಬಣಲೆಗೆ ತೊಂದೆ ತುಲೆ ಇಂಚಿನ ಅಗೇಲದ ಬಣಲೆ ಇಚ್ಚಿಡ ಓಲ ಹಾಪುಂಡು ಪಾಕ ಮನ್ಪರೆಗ್ ಇಂಚ ಮಸ್ತ್ ಅಗೇಲದ ಪೋಡು ದಾಯಪನ್ನಂಗ ಅವು ಇಜ್ಜಿಂಡ ಮೇಲ್ಡ್ ಮೇಲ್ಡ್ ಪೂರ್ದು ಜಾಮೂನ್ ಪೂರ ಪುಡ ಉಂಡು ಒಂದು ಅಗೇಲದ ಅಂಡಲ ಆಯ್ಕದು ಉಂತುಂಡು ಐಕೋಸ್ಕರ ಏನಿತ್ತೆ ಈತ್ ಮಲ್ಲ ಬಣಲೆಗೆ ತೊಂದೆ ನೆಕ್ಕೆ ಏನಿತ್ತೆ ಮೂಜಿ ಕಪ್ಪುದಾತ ಸಕ್ಕರೆ ಪಾಡುವೆ ಒಂಜಿ ಕಪ್ ಸಕ್ಕರೆ ಪಾಂಡ 2 ಕಪ್ ದಾತ ನೀರು ಪಾಡೋಡು ಐತೆ ಡಬ್ಬಲ್ ನೀರು ಪಾಡೋಡು 3 ಕಪ್ ಸಕ್ಕರೆ ಪಾಡಿ ಐತೆನು 5 ಕಪ್ ದಾತ ನೀರು ಪಾಡುವೆ ನಿಕ್ಕು ரெண்டு 3 4 5 ಕಪ್ ನೀರು ಪಾಡಿಯೆ 3 ಕಪ್ ಸಕ್ಕರೆ 5 ಕಪ್ ನೀರು ಪಕ್ಕಾನು ಒಂದು ಏಲಕ್ಕಿಗೆ ತಂದೆ ತುಳಿ ಒಂದು ನಿಂಚ ಓಪನ್ ಮಲ್ತಿಗೆ ತೊಂದೆ ಒಂದು ನೆಕ್ಕೆ ಪಾಡ್ಗ ಪುಡಿಲ ಹಾಪುಂಡು ಏಲಕ್ಕಿದ ಇಜ್ಜಿನ ಇಂಚ ಮಲ್ತದ್ಲ ಹಾಪುಂಡು ಒಂದೇನಿತ್ತು ಲಾಯ್ಕ್ ಪಾಕಾರೆ ದೀಕ ನಮ್ಮ ಗ್ಯಾಸಡ್ ಮಸ್ತ್ ದಪ್ಪ ಪಾಕಲತ್ತು ನೀರು ಪಾಕಲತ್ತು ಒಂಚಿ 100 ಇಳೆತತ್ ಪಾಕ ಬರೋಡು ಇತ್ತಂದೇನು ಗ್ಯಾಸಡ್ ದೀಕ ನಮ್ಮ ಪಾಕಾರೆ ತುಲಿ ಫ್ರೆಂಡ್ಸ್ ಏನು ಗುಲಾಬ್ ಜಾಮೂನ್ ಮಲ್ಪರೆ ಒಂದು MTR ದಗಲ್ನ ಓಡಿಕಂದೆ ರೆಡಿ ಮಿಕ್ಸ್ ಬೈ 1 get 1 ಫ್ರೀ ತುಲೆ ಒಂಚೆ ಕೊಂಚ ಫ್ರೀ ಒಂದೇ ತಾನಿತ್ತೆ ಗುಲಾಬ್ ಜಾಮೂನ್ ಮಲ್ತೊಂದುಲ್ಲೆ ಇತ್ತೆ ನಮ್ಮ ಒಂದು ಹಿಟ್ ರೆಡಿ ಮಲ್ಪುಗ ಯಾನು ನೀರಿಡು ಕಲತೊಂದು ಇಚ್ಚು ಪೇರಿಡು ಕಲತೊಂದಿಲ್ಲೆ ತುಲೆ ಬೆಚ್ಚ ಮಲ್ತಿತ್ತಿನ ಪೇರ್ಗೆ ತೊಂದೆ ಅಂತೆ ನೀರು ಯೂಸ್ ಮಲ್ಪುಜಿ ನಿಕ್ಕುಲ್ ಬೋಡನ ನೀರಿಡ್ಲ ಮಲ್ಪೊಲಿ ಅಂಡ್ ಪೇರಿಡು ಮಿಕ್ಸ್ ಮಲ್ತಣ್ಣ ಮಸ್ತ್ ಟೇಸ್ಟ್ ಹಾಪುಂಡು ಇತ್ತೆ ನಮ್ಮ ಒಂದೇನು ಮಿಕ್ಸ್ ಮಲ್ಪುಗ ರೆಡ್ ಪ್ಯಾಕೆಟ್ಲ ಪಾಡಿ ದೆನ್ ಒಂಚು ಚೂರು ಪೇರ್ ಪಾಡ್ದು ದೆನ್ ಮಿಕ್ಸ್ ಮಲ್ಪೆ ಜಾಸ್ತಿ ದಪ್ಪ ಅರೆಲ್ಲ ಬಲ್ಲಿ ವರಾನೆ ಪೇರ್ ಪಾಡೋಡ್ಚು ಫ್ರೆಂಡ್ಸ್ ತುಲೆ ಮತ್ತೊಂತನೆ ಪಾಡೊಂದು ಪೋಯಿ ನಮ್ಮ ನಮ್ಮ ಗೋಧಿದ ಚಪಾತಿದ ಹಿಟ್ಟು ಕಲತಿಲಕ್ಕನೆ ಕಲಪೊಡು ಜಾಸ್ತಿ ನೀರವರೆಲ್ಲ ಬಲ್ಲಿ ಚೂರು ಪೇರ್ ಪಾಡ್ಗ ಇದು ತುಲೆ ಒಂದು ಅಡೆಗೆ ಒಂಚೆ 5 ನಿಮಿಷ ಇಪ್ಪಡು ಸರಿ ಸ್ಮೂತ್ ಆಪುಂಡು ಇವಾಗ 5 ನಿಮಿಷ ಆಯ್ಡೆಂಟ್ ಬೊಕ್ಕ ನಮ್ಮ ಜಾಮೂನ್ ಮಲ್ಪುಗ ಒಂಚಿ 5 ನಿಮಿಷ ಇಂಚಿನ ಇಪ್ಪಡಕ್ಕೆ ಅಂಚೆ ಹಿಟ್ಟು ರೆಡಿ ಮಲ್ತದಿತ್ತ ಇಚ್ಚಿಡ್ ನಮ್ಮ ಪಾಕಲ ರೆಡಿ ಅವನುಂತುಲೆ ಸರಿ ಕೊದ್ದೊಡುಂದು ಒಂದು ಏಲಕ್ಕಿ ಇಂಚ ಮಲ್ತ ಪಾಂಡ ಫ್ಲೇವರ್ ಎಡ್ಡೆ ಬರ್ಪುಂಡು ಅಂಚಾನ ಇಂಚ ಮಲ್ತ ಪಾಡ್ನೆ ತಿನ್ನಗಲ ಒಂದು ತಿಕ್ಕುಂಡು ನಮಗೆ ಏಲಕ್ಕಿ ಮಸ್ತ್ ಲಾಯ್ಕ್ ಆಪುಂಡು ಇಂದಿತ್ತ ಲಾಯ್ಕ್ ಪಾಕ ಆವಡ್ ನಮ್ಮ ಅಂಚಿಡ್ ಜಾಮೂನ್ ಮಲ್ಪುಗ
ಇತ್ತೆ ತುಲೆ ಫ್ರೆಂಡ್ಸ್ ಇಂಚ ಮಲ್ತದು ಕಿನಿ ಕಿನ್ನಿ ಉಂಡೆ ಮಲ್ಪೊಡು ಕಿನಿ ಕಿನ್ನಿ ಉಂಡೆ ಮಲ್ತನ ಮಾತ್ರ ತುಲೆ ಒಂದು ಕ್ರ್ಯಾಕ್ ಅವರೆ ಬಲ್ಲಿ ಕ್ರ್ಯಾಕ್ ಅಂಡ ಜಾಮೂನ್ ಪೂರ ಉಂಡು ತುಲೆ ಇಂಚಾವು ಕಿನಿ ಕಿನ್ನಿ ಉಂಡೆ ಮಲ್ಪೊಡು ದಾಯಪನ್ನಾಗ ಒಂದು ಫ್ರೈ ಮನ್ಪುಗನ ನೆತ್ತ ಡಬ್ಬಲ್ ಹಾಕೊಂಡು ಫ್ರೈ ಮಲ್ಪನಾಗ ಬೊಕ್ಕ ಪಾಕೋ ಪಡ್ನಾಗ ಕೂಡಲ ಮಲ್ಲ ಹಾಪುಂಡು ಅದಕ್ಕೋಸ್ಕರ ಕಿನ್ನಿ ಕಿನ್ನಿ ಲಡ್ಡು ಮಲ್ಪೊಡು ಇಂಚ ತುಲೆ ಕ್ರ್ಯಾಕ್ ದಾನ್ ತಿನ್ನಲಕ ಇಂದಿತ್ತೆ ಪೂರ ಹಿಟ್ಟನ್ಲೇನು ಲಡ್ಡು ಮಲ್ತದು ದೀಪ ಫಸ್ಟ್ಗೆ ಚೂರು ಎಣ್ಣೆ ತಾಗದು ಮನ್ಪೊಡು ಪಟ್ ಪಟ್ ಹಾಪುಂಡು ತುಲೆ ಫ್ರೆಂಡ್ಸ್ ನಮ್ಮ ಪೂರ ಲಡ್ಡು ಮಲ್ತದಾಂಡು ಕೆಲವು ಚೂರು ಚೂರು ಕಿನ್ನ ಮಲ್ಲ ಆತುಂಡು ಅಂಡಲ ಮಲ್ಲೆ ಇಜ್ಜಿತ್ತುಕ ಇತ್ತೆ ಒಂದೇನು ಲಾಯ್ಕ್ ಮತ್ತು ಫ್ರೈ ಮನ್ಪುಗ ಎಣ್ಣೆ ಬೆಚ್ಚರೆ ದೀತೇನೆ ಎಣ್ಣೆ ಬೆಚ್ಚಾಂಡಿತ್ತೆ ನಮ್ಮ ಜಾಮೂನು ಒಂದೊಂತೇನೆ ಇಕ್ಪಾಡ್ಗ ಎಣ್ಣೆಗೆ ನಮ್ಮ ಸಕ್ಕರೆದ ಪಾಕ ರೆಡಿ ಅಂದುಲೆ ಮಸ್ತ್ ಪಾಕ ಅವಡೊಂದುಜ್ಜಿ ಒಂದು ಎಣ್ಣೆದೆಲ್ಲ ಕಾಪುಂಡು ಒಂತೆ ದಪ್ಪ ಅದು ತುಲೆ ಸರಿ ಕೊದ್ದಿ ದಪ್ಪ ಒಂದು ಬತ್ತಂದುಲೆ ಪಾಕ ರೆಡಿ ಅವನುಂಡು ಮತ್ತು ಒಂದೇನು ಮೆಲ್ಲ ದಿಕ್ಕ ನಮ್ಮ ಬಂದ್ ಮನ್ಪುಂಡು ಬಿಡ್ಚಿ ಮೆಲ್ಲ ದಿಕ್ಕ ಇಂಚಿಟ್ಟು ನಮ್ಮ ಎಣ್ಣೆಲ್ಲ ಬೆಚ್ಚಾತುಂಡು ಜಾಮೂನ ಈಗ ಪಾಡ್ ಫ್ರೈ ಮನ್ಪುಗ ವರಾಣೆ ಪಾಂಡು ಬರ್ಚಿ ಮೇಪಂಡ ಫ್ರೈ ಅವರೆ ಜಾಗ್ ಬೋರ್ಡ್ ಹಾಪುಂಡು ಮಲ್ಲ ಹಾಪುಂಡು ಅದಕ್ಕೋಸ್ಕರ ಮೇಲ್ ಪಾಂಡ ಕೊಂಚ ಅಂಟುಂಡು ಒಂತೊಂತೆನೆ ಪಾಡ್ದು ಫ್ರೈ ಮನ್ಪೊಡು ಕಲರ್ ಒಂತೆ ಡಾರ್ಕ್ ಆನ ಮುಟ್ಟ ಫ್ರೈ ಮನ್ಪೊಡು ತುಲೆ ಮಲ್ಲ ಮಲ್ಲ ಒಂದು ಬತ್ತನ್ ತುಲೆ ಇಂದಿತ್ತೆ ಯಾವು ಒಂದು ಫ್ರೈ ಇಂದೇನು ಡೈರೆಕ್ಟ್ ನಮಗೆ ಎತ್ತದು ಪಾಪುಗೆ ಪಾಡೋಡು ಜೊತೆ ಸಪ್ರೇಟ್ ದೀಪಿನ ಬಿಡ್ಚಿ ಪಾಕ ರೆಡಿ ಉಂಡ ಇಕ್ಕೆ ಪಾಡ್ಗ ಅಂಚನೆ ಪೂರ ಜಾಮೂನ್ಲ ಫ್ರೈ ಮನ್ಪುಗ ತುಲೆ ಫ್ರೆಂಡ್ಸ್ ಪೂರ ಫ್ರೈ ಮನ್ತದಾಂಡು ಪೂರ ನೆಕ್ಕ ಪಾಡಿ ನನಲ ಜಾಗ ಯಾವ್ಜಿ ತುಲೆ ದೀತ್ ಮಲ್ಲ ಬಣಲಿಗೆ ತಂದ್ಲ ಯಾವ್ಜಿ ಜಾಗ ಮಲ್ಲ ಮಲ್ಲ ಹಾಪುಂಡು ತುಲೆ ಜಾಮೂನ್ ಫ್ರೈ ಮಲ್ತಿ ಬೊಕ್ಕ ಮಂದ ಹಾಪುಂಡು ಬೊಕ್ಕ ಪಾಕೋ ಪಾಡಿ ಬೊಕ್ಕ ಕೂಡಲ ಮಸ್ತ್ ಮಲ್ಲ ಹಾಪುಂಡು ತುಲೆ ಮಸ್ತ್ ಲಾಯ್ಕ್ ಆತಂಡು ತುಲೆ ವಾವ್ ಜಾಮೂನ್ ಒಂದೊಂಜಿ ಅರ್ಧ ಗಂಟೆ ನಾನು ಸರಿ ಕರೆಕ್ಟಾಗಿ ಹೋಯ್ತು ನೋಡು ಐದು ಬೊಕ್ಕ ನಮ್ಮ ಜಾಮೂನ್ ತಿನ್ಕ ಎಂಚಾಪುಂಡು ತೂಕ ಓಕೆ ವಾವ್ ತುಲೆ ಫ್ರೆಂಡ್ಸ್ ಗುಲಾಬ್ ಜಾಮೂನ್ ತುಲೆ ಮಸ್ತ್ ಲಾಯ್ಕ್ ಆತುಂಡು ನಿಖಲವರ ಇಂಚನೆ ಟ್ರೈ ಮನ್ಪುಲೆ ಓಕೆ ಇತ್ತೇನು ಬೌಲ್ ಪಾಡುವೆ ತುಲೆ
ವಾ ಫ್ರೆಂಡ್ಸ್ ತುಯ್ಯಾರ ಗುಲಾಬ್ ಜಾಮೂನ್ ಮಸ್ತ್ ಲಾಯ್ಕಾತಂಡು ಇಗುಲ ಅವರ ಇಂಚೆನ ಟ್ರೈ ಮನ್ಪ್ಲೆ ಬೊಕ್ಕ ಗುಲಾಬ್ ಜಾಮೂನ್ ಏರೆಗ್ ಪೂರ ಇಷ್ಟ ಗುಲ್ ಕಮೆಂಟ್ ಮಲ್ತ್ ಪನ್ಲೆ ಅನ್ ಪಾರ್ಸಲ್ ಪಾಡುವೆ ಮಸ್ತ್ ಲಾಯ್ಕಾತಂಡು ಫ್ರೆಂಡ್ಸ್ ಇಗುಲ ಅವರ ಇಂಚೆನ ಟ್ರೈ ಮನ್ಪ್ಲೆ ಮಸ್ತ್ ಈಸಿ ಮನ್ಪರೆ ಬೇಗ ಹಾಪುಡು ಬೊಕ್ಕ ಇನ್ನ ಒಂದು ಗುಲಾಬ್ ಜಾಮೂನ್ದ ರೆಸಿಪಿ ನಿಕಲಿಗೆ ಇಷ್ಟ ಒಂದೆನ್ವೆ ಇಷ್ಟ ಅಂಡ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಶೇರ್ ಮನ್ಪ್ಲೆ ಬೊಕ್ಕ ಕಮೆಂಟ್ ಮನ್ಪ್ಲೆ ಇಂಚಾತನ್ ಬಂದೋಕೆ ನಾನು ನೆಕ್ಸ್ಟ್ ಕೂಡ ಒಂಜಿ ಪೊಸತ್ ರೆಸಿಪಿ ದೊಟ್ಟು ತಿಕ್ಕುವೆ ಅಂತ ಮುಟ್ಟ ಬಾಯ್ ಟೇಕ್ ಕೇರ್ ಏರ್ಲ ಗುಲಾಬ್ ಜಾಮೂನ್ ತಿನ್ಪುಜೇರು ನಮ್ಮ ಇಲ್ಲಡ್ ತೀಪೆ ಪುರ ಆಪುಜ ಅಂಚೆ ನಾನು ಹೊತ್ತೆ ತಿಂತೀನಿ ಅತ್ತೆ ಶಾನು ಬಾಯ್